Hi, hello guys. We are in front of Yadav's Charmuri at Forum Fiza Mall. So, multonji charmuri taste malpuga pandada bari ಆಷಡ್ ಕಾತೊಂದುಲ್ಲ ಮುಕ್ಲ ಮಾತ ಮುಸುಂಡು ತೂನಾಗ ನಿಕ್ಲೆ ಗೊತ್ತಾಪುಂಡು ಬಡವುಡು ಸೈದೇರು ಮಾತ ಕೆಲವೇರು ಪಾಸ ಬಿಡರೆ ಕಾತೊಂದುಲ್ಲೇರು ಆಜಾರ ಆ್ಯಂಡ್ ಮಸ್ತ್ ಜನ ಉಲ್ಲ ಮುಲ್ಪ ಮಸ್ತ್ ಸಬೇನು ಯುಗಾದಿ ರಜೆ ಅಂಚಾದ ತೂನಾಗ ಬೇಜಾರು ಹಾಕೊಂಡು ಪಾಪ ಓಲ್ ಅಲ್ಪೊಂಜಿ ಇಫ್ತಾರ್ ಶಾಪಿಂಗ್ ಲಾ ಒಂದುಂಡು ಪಾಪ ಕೈಟ್ ಪತ್ತೊಂದು ಕಾತೊಂದುಲ್ಲೇರು ಆಚೆ ಮುಕ್ಕಾಲ ಯಾರಿಗೋಸ್ಕರ ಪಡ್ ಫೇವ್ರೆಟ್ ಡೇ ಮಲ್ಪಡ್ ಮಾತಾರಿಗ್ಲ How is it? Super. This is veg. Nice. It's dura. It's dura, so I got it. Cheers! Fantasy Park pondula Forum Fiza Mall first time potini kudladu road pote vara mugul potu jerge innu nangane freeze avundu gula idmata time sound pandu see you all day. Oh, we are already here and this is Snow Fantasy. अर्जेंट आगुत्ता ನಮ್ಮೈತೆ ಉಲಾಯಿ ಬತ್ತಾ ಮಲ್ ಪತ್ತೂಲ ನಿಕ್ಲೆಗ್ ತೋಜುಂಡು ಕೆಲವು ಜಾಕೆಟ್ ಕೊರ್ಪೇರು ఒక ಶೂ ಕೊರ್ಪೇರು ಮಲ್ಲ ಮಲ್ಲ ಬೂಟ್ ಗನ್ನು ಬುಟ್ಟು ಕೊರ್ಪೇರು ಪಾಡ್ಯಾರೆ ಐಟ್ ಬೊಕ್ಕ ಗ್ಲೋವ್ಸ್ ಕೊರ್ಪೇರು ಕೈಕ್ ಬೊಕ್ಕ ಮಂಡೆ ಒಂಜಿ ಕ್ಯಾಪ್ ಕೊರ್ಪೇರು ನಮ್ಮ ಸಾಮಾನು ಮಾತ ನಮ್ಮ ಉಲಾಯಿ ಬತ್ತ ನೋಡು ಅವು ಬೊಕ್ಕ ಬೂರುಂಡ ತಿಕ್ಕುಜಿಗೆ ಅವು ಐಸದ ಉಲಾಯಿ ಬೂರುಂಡ ತೂಕ ದಾದ ಬೂರುಂಡ ಸೋಕ್ಸ್ ದಿತ್ತ ಜಾಕೆಟ್ ಮಾಡ್ಕೊಂಡು ಶೂ ಮಾಡ್ಕೊಂಡು ನಮ್ಮೈತೆ ಗ್ಲೌಸ್ ಮಾಡೋಡು ನಮ್ಮ ಕಟ್ಟುಂಟೆಲ್ಲ ಸೈಟ್ ಹೆಂಗೆ ನಾವು ಬಿಡಿಸ್ತಾ ಇದ್ದೀವಿ आपको नहीं कहीं आसान था नहीं आसान आपको मिसाल लो उस get inside fast get inside पड़ेगा मन नहीं आएगा बन्नी बन्नी ಗೊತ್ತು ನಾ ಒಬ್ರು ಬಾಕಿಯಾಗಿದ್ದಾರೆ ನನ್ನ ಅಕ್ಕ
ಬಂದ್ರು ಬೇಗ ಈರು ಲೇಟ್ ಕ್ಯಾಪ್ ಹಾಕಿದಾರಲ್ಲ ಸಂಗ್ ಸಂಗ್ ಮಿಸ್ అయినాకంత बाकी ओडे होगी हम मुझे समोसा नहीं करेक्ट सर हंग सही से कशे वेचे थैंक्स मैम ओडे होगी थैंक यू slowly so we are entering snow park very cool English Shimlak Baida